ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಟು ದಿ ಪ್ರೊಫೆಷನಲ್ ತುಳು ಯೂಟ್ಯೂಬ್ ಚಾನೆಲ್ ನಮ್ಮ ಕುಳ್ಳ ತುಳು ಕಾಸ್ಟ್ ಲಾಗ್ ಇನ್ನು ನಮ್ಮ ಪಿಲಾರ್ದ ಜಾತ್ರೆ ನಾನು ಅಲ್ಪ ಪೋಂದಿಲ್ಲ ಅಲ್ಪರ್ದ ನಿಕ್ಲಿಗೆ ವೀಡಿಯೋಸ್ ಪಾಡ್ವೆ ವೀಡಿಯೋ ಸ್ಟಾರ್ಟ್ ಮಲ್ಪದ್ದು ಮೇರ್ ಮತ್ತು ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಜರ್ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನೆಲ್ ಏರಂಡಲ್ಲಿ ಶುರು ತೂಂದಿತ್ರ ಏರ್ಲ ಸಬ್ಸ್ಕ್ರೈಬ್ ಮಲ್ಜನ್ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ ಪ್ರಿಂಚ್ ಬೆಲ್ ಬಟನ್ ಡವೆನೆಂಜ್ ಮರೆ ಪಂದ ಪ್ರೆಸ್ ಮಲ್ಪಲೆ ದಯಪನ ನೆಕ್ಸ್ಟ್ ಲಾಗ್ ಬಂದ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಕೋಡಿದ ಲಾಗ್ ಡೇ ಪಿಲಾರ್ದ ಬಂಡಾರ ಬರ್ಪಿನ ವೀಡಿಯೋಸ್ ಪಾಡ್ದಿತ್ತೆ ತೂದಿಜ್ಜರ್ನ ತೂಲೆ ಅಂಚೆನೆ ಈ ಮಿತ ವೀಡಿಯೋನ ಸ್ಟಾರ್ಟ್ ಮಲ್ಪಗ ಒಯ್ಬೆಲೆ leather wholesale operate original leather belt wholesale
ಕಿಸೆಲ್ಲ ಹಾಕಿ ಕೊಂಡೋಗ್ಬೇಕಾ ಅಚ್ಚಲ್ಲ ಇಂಚೆಗೆ ಹೋಗಿ ಪಿಲ್ಲರ್ಗೆ ಪೋದ್ ಬತ್ತ ಈ ವಿಡಿಯೋ ನಾನು ಇಡೀಗೆ ಎನ್ ಮಲ್ತೊಂದಿಲ್ಲ ನೆಕ್ಸ್ಟ್ ಲಾಗ್ ತಿಕ್ಕುವೆ ಏರ್ ಮತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಜರ್ ಫಸ್ಟ್ ಲೈಕ್ ಮಲ್ಪ್ಲೆ ಅಂಚೆ ನಮ್ಮ ಚಾನೆಲ್ ಏರ್ ಮತ್ತೆ ಶುರು ತುಂಬ ಎತ್ತರಂಡ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರ್ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆ ಸೈಡ್ ಪುನಂಜ್ ಬೆಲ್ ಬಟನ್ ಉಂಡು ಅವನೇ ಮರೆ ಪಂದಿ ಪ್ರೆಸ್ ಮಲ್ಪ್ಲೆ ದೆಪ್ಪನ ನೆಕ್ಸ್ಟ್ ಲಾಗ್ ಪನ್ನ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕುಡು ಓಕೆ ಇಂತ ಲಾಗ್ ಇಡೀಗೆ ಎನ್ ಮಲ್ತೊಂದಿಲ್ಲ ಓಕೆ ಬಾಯ್.